ಪಿಲಿ ತೆಗಿಲಿಗಂಡ ಪೇಂಟ್ ಪಾಡೋತ್ತೀರು ಎನ್ನ ಬಾಡಿಗೆ ಹೆಚ್ಚಾದ ಕೆಮಿಕಲ್ USA ಹಾಂಗ್ಕಾಂಗ್ ಅಂಚಿಡ್ ಪಸ ಪಸ ಕೆಮಿಕಲ್ ನನ್ನ ಮೀಕೆ ಪಾಡ್ದೇರು ತಿರ್ಗಿಯ 2 ದಿನ ತಿರ್ಗಾನಾಗ ಕಾಸು ಬತ್ತಂಡು ಕಾಸು ಬತ್ತಾಯಕ ಲೆಕ್ಕ ಮಲ್ತು ತೂವನಾಗ ಅಡಿ ಸಾಧಾರಣ 1,04,710 ರೂಪಾಯಿ ಬತ್ತಂಡು ಮಸ್ತ್ ಖುಷಿ ಆണെങ്കിൽ ಅಪ್ಪಗೆ ಎನ್ನೊಟ್ಟು 7 ಜನ ತಿನ್ನ ಫ್ರೆಂಡ್ ಆಗಲಿ ಇತ್ತೆ ಎನ್ನೊಟ್ಟು 120 ಜನ ಉಳ್ಳಿ ಮೆಡಿಸಿನ್ ಚಾಲೆ ಇತ್ತು ಸಾಧಾರಣ ದಿನಕ್ಕೊಂಜಿ 16 ಟ್ಯಾಬ್ಲೆಟ್ ಪೂರ ಚಾಲುತ್ತನೆ ಎನ್ನ ಪುದರ್ ಫಂಡ್ದು 2 ವರ್ಷ ಉಂಚಿ ಬೇತಾಗಿಲ್ ಫಂಡ್ ಕಲೆಕ್ಷನ್ ಮಲ್ತುತ್ತೇರು ವೇಷದಾಗ 2025 ಎಂಕ್ ಮಸ್ತ್ ಬೇಜಾರಾತಿ ಏನು ಮಸ್ತ್ ಬೇನೆ ಮಲ್ದೆ ಪನ್ಪಿನ ಒಂಜಿ ಭಾವನೆ ಎನ್ನ ಮನಸ್ಸುಡು ಓ ಕೈ ಅಪನ ದೆರ್ಪೆರೆ ಆತಜಿ ಆ ಕೈ ದೆರ್ತಿದ್ ರವಿಮಾಮ ಟಾಟ ಪನ್ನಗ ಯಾನು ಖುಷಿ ಟೇಬುಲ್ 182 ಜೋಕುಲ್ಲ ನಮಕ್ ಕಾಲ್ ಮಲ್ಪೊಡು ಯಾನು ಕಾತು ಬುಲುಜಿ ದೇಪಂಡ ಅಕಲ್ನಕಲ್ನ ಪ್ರಾಬ್ಲಮೇ ಕೆಲ ಉಪ್ಪುಂಡು 14 ವರ್ಷ నుంచి ಯಾನು ವೇಷ ಪಾಡೊಂದು ಇತ್ತೆ ದೇಪಂಡ ಇನ್ನೊಂಜಿ ಆಸೆ ಎತ್ತಿನ ಬಂಡ ಜನಕ್ಕುಲಿಗೆ ಏನಾಡೊಂಜಿ ಹೊಸದು ತೋಜೋಡು ಪನ್ಪಿನ ಒಂಜಿ ಉದ್ದೇಶ ಇತ್ತಂದು ದೇಪಂಡ ನಮ್ಮ ಉಡುಪಿಡು ಅಷ್ಟಮಿ ಪನ್ನಿ ತಟ್ಟಿ ಜನಕ್ಕುಲಿಗೆ ಗೊತ್ತುಂಡು ಪಿಲಿ ಮೇಯ್ನ್ ನಮ್ಮ ಇಟ್ಟು ಅಂಚನೆ ನಾನು ಏನು ವರ್ಷಲ್ಲ ಪಿಲಿ ರಕ್ಕ ಸಿತ್ತಿನ ನಮ್ಮ ಏನಲ್ಲ ಒಂಜಿ ಹೊಸದು ತೋಜಾಗ ಪಂಡದು ಏನು 14 ವರ್ಷ ಪಿರಿಯಡ್ ಯೋಚನೆ ಮಲ್ತು ವೇಷ ಪಾಡಿನಿ ವೇಷ ಪಾಡಿ ಬೊಕ್ಕ ನೆಕ್ಸ್ಟ್ ಪಂಡ ವೇಷ ಪಾಡೋನ್ ಪೋಯ ಅದಾಗ ಎಣ್ಣೆ 4 ವರ್ಷ ವೇಷ ಪಾಡ್ದಿಂಚನೆ ಜನಕ್ಕುಲಿಗೆ ಒಂಜಿ ಖುಷಿಗೋಸ್ಕರ ಏನು ಶೋ ಮಲ್ತೊಂದು ಪೋಯ ಒಂದು ಮಲ್ತೆ ಬೇಕಾಗಲಿ ಒಂಜಿ ಮನರಂಜನೆ ಮಲ್ಪೋಡು ಪನ್ಪಿನ ಒಂಜಿ ಉದ್ದೇಶೋಡು ಏರ್ ಕಾಸ್ಕೊರ್ನಲ್ಲಿಗೆ ತುಂಬೊಂದು ತುಜಿ ಬೊಕ್ಕ ಒಂಜಿ ಮಾಧ್ಯಮಡು ಒಂಜಿ ಬಾಲೆಂತು ಈ ಬೊಕ್ಕ ನಿನ್ನೆ ಕಾಸು ಕೊರ್ಪೇರು ಜನಕ್ಕುಲು ಆ ಕಾಸು ತೆತ್ತು ಆ ಬಾಲೆ ಕೊರ್ಕ ದೇಮಂಡ ನಮ್ಮ ಕೆಲಸ ಮಲ್ತು ಕೊರ್ಪಿನ ಕಿಜ್ಜಿ ಪನ್ಪಿ ಒಂಜಿ ಉದ್ದೇಶೋಡು ಎನ್ನೊಟ್ಟು 7 ಜನ ಫ್ರೆಂಡ್ ಆಗ್ಲಿತ್ತೇರು ಅದಾಗ ವೇಷಪಾಡಿಯ ಒಂಜಿ ದಿನ ಕಾಸು ಕಲೆಕ್ಷನ್ ತಿರ್ಗಿಯ 2 ದಿನ ತಿರ್ಗಾನಾಗ ಕಾಸು ಬತ್ತಂಡು ಕಾಸು ಬತ್ತಾಯಕ ಲೆಕ್ಕ ಮಲ್ತು ತೂವನಾಗ ಅಡಿ ಸಾಧಾರಣ 1,04,710 ರೂಪಾಯಿ ಬತ್ತಂಡು ಮಸ್ತ್ ಖುಷಿ ಆಣ ಎಂಕ್ ದಯಪಂಡ ಎಂಕಲ್ನ ಆತ ಎಲ್ಲೇ ಇಲ್ಲಾಗ ಆತು ಮಲ್ಲ ಅಮೌಂಟ್ ಬೈದೀನಿ ಫಸ್ಟ್ ಟೈಮ್ ಬೊಕ್ಕ ಎನ್ನ ಲೈಫ್ ಡೇ ಅಂತೂ ತಿನ್ನ ಫಸ್ಟ್ ಟೈಮ್ ಅವಪ್ಪಾಗ ಅಂಚಸ್ತದ ವೇಷಪಾಡಿಯ ಬತ್ತಿನ ದುಡ್ಡು ಆ ಬಾಲಿಗೆ ಅನ್ಕಲ್ ದಿನ ಶಾಲೆ ಎಸ್ ಡೇ ಕೊರಿಯ ಅವೇನೇನು ಮಲ್ತೆ ಬಂದು ನಾನು ಕಂಟಿನ್ಯೂ ಮಲ್ತೊಂದು ಪೋಯೆ ನಾನು ನೀನು ಅಂತ ಅನ್ಬಿಡ್ಚಿ ಕೊರ್ಕೊಂಡು ಅಪ್ಪಗೆ ಎನ್ನೊಟ್ಟು 7 ಜನ ತಿನ್ನ ಫ್ರೆಂಡ್ ಆಗಲಿ ಇತ್ತೆ ಎನ್ನೊಟ್ಟು 120 ಜನ ಉಳ್ಳೇರು ವೇಷ ಪಾಡೋಂಡ ಅಂಚನೆ ಅಮೌಂಟ್ ಜಾಸ್ತಿ ಅದು 2024 ಸಾಧಾರಣ 1,70,00,000 ಮುಟ್ಟ 182 ಜೋಕ್ಲೆ ಕೊರಿಯ ಅದಾಗ ಜನಕ್ಕುಲೆಗ್ಲು ಒಂಜಿ ಖುಷಿ ಆಂಡು ದಯಪಂಡ ಎಂಕ್ಲು ಕೊರ್ನೆಕ್ಲು ಒಂಜಿ ಸಾರ್ಥಕ ಅನ್ಪಂಡು ದಯಪಂಡ ಕೆಲವೆರಡ ಮಲ್ಲ ಅಮೌಂಟ್ ಉಪ್ಪು ಕೆಲವೆರಡ ಎಲ್ಲಿ ಅಮೌಂಟ್ ಉಪ್ಪು ಅಂಡ್ ಅಗ್ಲು ಒಂಜಿ ಪ್ರೀತಿಡ್ ಕೊರ್ನ ಐಕಂತೆ ಬೆಲೆ ಜಾಸ್ತಿ ಪನ್ಪಿನ ನಮ್ಮೇರು ಪನೋತ್ತೀರ ಅವು ಎಲ್ಲಾನೇ ಅದು ಪಡ ಅಗ್ಲು ಖುಷಿಟ್ ಪ್ರೀತಿಡ್ ಕೊರಿಯಡ ಐಕೊಂಜಿ ವ್ಯಾಲ್ಯೂ ಹೆಚ್ಚು ಉಂಡು ಪಂಡದು ಅಂಚತ್ತ ಬೊಕ್ಕ ಲಾಸ್ಟ್ ಟೈಮ್ 2025 ಅವನಾಗ ಸಾಧಾರಣ ಅಷ್ಟಮಿಗೆ ಒಂಜಿ 3 ದಿನ ಉಂಡು ಬನ್ನ ಮುಟ್ಟ ಎಂಕ್ಲು ವೇಷದ ತಯಾರಿ ಮಲ್ತೊಂದುತ್ತ ಜನಕುಲ್ಲ ಪುರಕ್ಕೆ ಏನೋತ್ತೀರ ರವಣ್ಣ ಈ ಸಲ ಏನಂದ ಒಂದು 14 ವರ್ಷ నుంచి ದಾದ ಪಂಡ ಎನ್ನ ಬಾಡಿಗೆ ಪಾಡ್ದಿನ ಕೆಮಿಕಲ್ ಪಿಲಿ ತೆಗಿಲಿಗಂಡ ಪೇಂಟ್ ಪಾಡೋತ್ತೀರು ಎನ್ನ ಬಾಡಿಗೆ ಹೆಚ್ಚಾದ ಕೆಮಿಕಲ್ USA ಹಾಂಗ್ಕಾಂಗ್ ಅಂಚಿಡ್ ಪಸ ಪಸ ಕೆಮಿಕಲ್ ನನ್ನ ಮೀಕೆ ಪಾಡ್ದೇರು ಕೆಲವು ಸಿಲಿಕಾನ್ ಡೈರೆಕ್ಟ್ ತೇತದು ಎನ್ನ ಸ್ಕಿನ್ ಪೂರ ಬರ್ನಾತಿನಲ್ಲಿ ಉಂಡು ಅಂಚಸದಪ್ಪನ ಎಂಕ ಲಾಸ್ಟ್ ಟೈಮ್ ಎಂಕಲ್ ಊರ್ದೊಂಜಿ ಕಾಮತ ಹೋಟೆಲ್ದಾರು ಬಂದುತ್ತೀರು ರವಿ ಈರು ಇತ್ತೆ ಹೆಂಗ್ ಎರಡು ಜೋಶ್ ಉಂಡು ಒಂದು ನೆಕ್ಸ್ಟ್ ಕುಡೊಂದಿನ ಫ್ಯೂಚರ್ಡ್ ಇರೆಗ್ ಪ್ರಾಬ್ಲಮ್ ಆಪುಂಡು ಒಂದು ಪೂರ ಒಂಚೂರು ಜಾಗ್ರತೆ ಮಲ್ಪುಲೆ ಇರೆಗೇನಲ್ಲ ಅಂಡ ಬೊಕ್ಕ ಏರ್ಲ ದುಂಬರ್ ಪುಜೇರು ಒಂದು ತೂಲಿ ಎಂಡೇರು ಅಂಡಲ್ಲ ನಮ್ಮ ಅವೇನು ಮಂಡ್ಯ ಪಾಡ್ಜತೆ ಬಣ್ಣಾರು ಪಂಡಂಚನೆ ಅಪ್ಪಗ ನಮ್ಮಂತೆ ಜೋಶ್ ಇಡುತ್ತಾ ಬೊಕ್ಕ ಈ ಸಲ ತೂವೇರೆ ಪೋಂಡ ಎಂಕ್ ಐತೆ ಎಫೆಕ್ಟ್ ಬೂರ್ಂಡು ಡಾಕ್ಟರ್ನಲ್ಲಿ ಪೋನ ಬಂದಿರು ಬಾಡಿ ಇನ್ಸ್ಪೆಕ್ಷನ್ ಆಗ್ತಿದೆ ಕೆಮಿಕಲ್ ಪೂರ ಬೂರ್ದು ಬಾಡಿಗೆ ಇಂಡೇರು ಐಕ್ ಬೊಕ್ಕ ಈತ ಸಮಯ ಮೆಡಿಸಿನ್ ಮಲ್ಪೋಡು ಆಪುಂಡು ಪಂಡಿರು ಅವು ಅಂಚೆನೆ ಆಂಡು ಬೊಕ್ಕದಾದ ಪಂಡ ಅವು ಚೂರು ಜಾಸ್ತಿ ಅದು ಬೊಕ್ಕ ಎನ್ನ ಮುಲ್ಪ ಕೆಕ್ಕಿಲ್ಲಲ್ಪನಿ ಗಾಯ ಈ ಬೊಕ್ಕ ಮೆಡಿಸಿನ್ ಚಾಲೆ ಇತ್ತು ಸಾಧಾರಣ ದಿನಕ್ಕೊಂಜಿ 16 ಟ್ಯಾಬ್ಲೆಟ್ ಪೂರ ಚಾಲುತ್ತನೆ ಎಂಕ್ ಆಂಡಲ್ಲಿ ಎನ್ನೊಂಜಿ ಆಸೆ ಇತ್ತು ಬೇಗ ಗುಣಾಂಡ ಯಾನು ಈ ಸರಿ ವೇಷ ಪಾಡೋಲಿ ಪನ್ಪಿನ ಉದ್ದೇಶಕ್ಕೋಸ್ಕರ ಏನು ತಯಾರಿ ಮಲ್ಪೊಂದುತ್ತೆ ವೇಷದ ಅಗ್ಲ ಬನ್ನುತ್ತೆ ರವೆಣ್ಣ ಆಪು ನಾನು ಕ್ಯಾನ್ ಬನ್ನುತ್ತೆ ನಿಗ್ಲು ರೆಡಿ ಮನ್ಪುಲಿ ಆಪಿನ ಬುಡ್ಪಿನ ಬೊಕ್ಕ ಬಂಡದು ಬೊಕ್ಕ ಲಾಸ್ಟ್ಗೆ ನಂಗೆ ಶನಿವಾರ ಐತಾರ ಸೋಮವಾರ ಅಷ್ಟಮಿ ಇಪ್ಪನಾಗ ಏನ ಮಲ್ತೆ ಗುರುವಾರ ಹೋದು ಡಾಕ್ಟರ್ ಹ್ಯಾಂಡೆ ಸರಿ ಯಾನು ವೇಷ ಮಾಡೋಲ್ಲ ಅಂತ ಅಪ್ಪಗಾರ ಎಂಕ್ ಬಂಡೇರು ಇರು ನನಗೆ 1 ವರ್ಷ ಬೆಡ್ ರೆಸ್ಟ್ ಮಲ್ಪೊರಡ ಪಾಡ್ಲಿ ಎಂಡೇರು ಎನ್ನದಾಲ ಅಭ್ಯಂತರ ಅಜ್ಜಿ ದಯಪಂಡ ಇರೆಗೆ ಯಾನ್ ಪನ್ನೆ ಇರೆಗೆ ಅರ್ಥ ಬುಜಿ ಬಂಡೇರು ಒಂದು ಸೈಡ್ ಬೇಜಾರ್ಲಾಂಡು ಒಂದು ಸೈಡ್ ಏನ ಮಲ್ಪ ಕಾರ್ ಪನ್ಯಾನ್ಕೆ ನೋಡಿ ದೇಪಂಡಾರು ಪನ್ಯಂಚ ಫಸ್ಟೇ ಯಾನೊಂಜಿ 3 ತಿಂಗಳು ಬೆಡ್ ರೆಸ್ಟ್ ಇತ್ತಿನಾಯಿ ಕೂಡ ನನ್ನ ನೆಕ್ಸ್ಟ್ ವೇಷ ಮಾಡ್ದು ಕೂಡ 16 ತಿಂಗಳು ಬೆಡ್ ಜೆಪ್ಪಡು ನಾಂಡ ಎನ್ನ ಪ್ರಾಬ್ಲಮೇ ಮಸ್ತ್ ಉಂಡು ಐಕೋಸ್ಕರ ಬೊಕ್ಕ ಬೊಡ್ಚಿ ಪಂಡೆ ಸರಿ ಈರು ಪನ್ಯಂಚನಿಕ್ಕೇನು ಪಂಡೆ ಬೊಕ್ಕ ರಪ್ಪೆನ ಫ್ರೆಂಡ್ನಗಳ್ಡ ಪಂಡೆ ಬೊಕ್ಕ ಪ್ರೆಸ್ ಮೀಟ್ ಪುರದ ಆಲದಿ ಇದಿಜಿ ಪ್ರತಿ ವರ್ಷ ನಾನು ಅಷ್ಟಮಿ ಬನ್ನ ಪ್ರೆಸ್ ಮೀಟ್ ದಿಪ್ಪೆ ಈ ವರ್ಷ ದೀಜಿ ಒಂಜಿ ಫ್ರೆಂಡ್ ಇಟ್ಟ ಪಂಡ ಒಂಜಿ ವೀಡಿಯೋ ಮಲ್ತು ವೈರಲ್ ಮಲ್ಪುಗ ಅವೇನು ದಾಯ ಮಲ್ದೆ ಪಂಡ ಎನ್ನ ಪುದರ್ ಫಂಡ್ದು 2 ವರ್ಷ ಉಂಚಿ ಬೇತಾಗಿಲ್ ಫಂಡ್ ಕಲೆಕ್ಷನ್ ಮಲ್ತುತ್ತೇರು ವೇಷದಾಗಲು ಐಕೋಸ್ಕರ ಏನೊಂಜಿ ವೀಡಿಯೋ ಬಿಡ್ತೆ ಬೊಕ್ಕೊಂಜಿ ಎನ್ನ ಒಂಜಿ ಮಲ್ಲ ದಾದ ಪಂಡ ಏನು ನಿಜವಾದ ಪನ್ಪೆ ಏನು ಜೋಕುಲ್ನ ಜೋಕುಲಿಗೆ ಮೋಸ ಮಲ್ತಿಲ್ಲ ಕಾಣೆಂಕ್ ದಯಪಂಡ ಎತೋ ಜೋಕುಲ್ಕೆ ಏನೋತ್ತ
ರವಿ ಮಾಮನ ವೇಷದಾಗ ಬರ್ಕೊಂಡು ರವಿ ಕಟ್ಪಾಡಿನ ವೇಷ ಬರ್ಕೊಂಡು ಅದಕ್ಕೋಸ್ಕರ ಸುರುಕಾದ ಆ ವಿಡಿಯೋ ಮಲ್ನಿ ಜೋಕುಳ್ಳ ಒಂದು ಸಾರಿಗೆ ನಾನು ಅವೊಂಜಿ ಮಸ್ತ್ ಬೇಜಾರಾಯ್ತೀನಿ ಅದೇ ಬೇಡ ಎನ್ನ 14 ವರ್ಷದ ಜರ್ನಿಡ್ 2025 ಎಂಕ್ ಮಸ್ತ್ ಬೇಜಾರಾಯ್ತೀನಿ ಏನು ಮಸ್ತ್ ಬೇನೆ ಮಲ್ದೇ ಪನ್ಪಿನ ಒಂಜಿ ಭಾವನೆ ನನ್ನ ಮನಸ್ಸುಡುಂಡು ಒಂಜಿ ವೇಳೆ ನನ್ನ ಕರೆಕ್ಟ್ ದೇವೇರು ಒರ್ಪಾಯರ್ ಕರೆಕ್ಟ್ ಮಲ್ತೇರನ್ನಾಂಡ ನೆಕ್ಸ್ಟ್ ಇಯರ್ ಅವೆಡ್ದೆಡ್ಡೆನ ವೇಷ ಪಾಡ್ದು ಪ್ರತಿ ಊರಿಗೂ ತಿರುಗೋಡು ಎನ್ನ ಒಂಜಿ ಟೀಮ್ದ ಆಸೆ ಸರಿ ಏನು ಅಷ್ಟೇ ಮಿದ 2 ದಿನ ಎನ್ನ ಫ್ರೆಂಡ್ನಾಗಲಿ 14 ವರ್ಷ ಉಂಚಿ ಪ್ರತಿ ವರಿ ಎಲ್ಲ ಏನು ಪನ್ನುತ್ತೆ 14 ವರ್ಷ ನಮ್ಮ ಎಲ್ಲ 2 ದಿನ ನೀರ್ಲ ಪರ್ತುಜ ದಾಲ ತಿಂತುಜನ್ ಒಂದೊಂದು ವರ್ಷ ನಿಗಲೆ ಮಾತೆರೆಗ್ಲ ಬ್ರೇಕ್ ನಿಗಲ್ಲಾಡ್ ತಿಂದು ನಿಗಲೆ ಜಪ್ಪುಲಿ ಒಡೇಲ ಪೋಡ್ಚಿ ಬಂದತ್ತೆ ಅಂಚನೆ ಯಾನ್ಲಾತೆ ಆ 2 ದಿನ ಎನ್ನ ಇಲ್ಲ ಬಿಡ್ದು ಏನು ಪಿದ ಐವತ್ತುಜಿ ಸ್ಟೆಪ್ ಜತ್ತದ ಪಿದ ಐವತ್ತುಜಿ ಅಂಚೆ ಎಂಕಲ್ ಬಂದತ್ತ ಈ ಸರಿ ನಮ್ಮ ಎಲ್ಲಡೆ ಕೃಷ್ಣ ಪುಟಿಯರಿಂದ ಎನ್ನಗ ಇಲ್ಲಡೆ ಗಮ್ಮತ್ ಮಲ್ಪುಗ ಬಂದು ನಕಲ್ ಇಲ್ಲಡೆ ಇತ್ತೇರು ಅಂಚೆ ಸದ ಈ ಒಂದೊಂದು ವರ್ಷ ಎರೆಗಾದ ಏನಾತನೂ ಗೊತ್ತು ಎಂಕಂತೂ ಅಷ್ಟಮಿ ಚಪ್ಪೆ ಫಸ್ಟ್ ಈ ವೇಷ ಪಾಡ್ನಾಗ ಒಂಜಿ ಬಾಲೆ ಕೊಡ್ತೆ ಅನ್ಮಿತ ಪನ್ಪಿನ ಒಂಜಿ ಬಾಲೆ ಮೂಜಿ ತಿಂಗೊಲ್ದ ಆ ಬಾಲ್ಯದ ಕೈತ ಪ್ರಾಬ್ಲಮ್ ಪೂರ ಆಲ್ರೆಡಿ ಹೆಚ್ಚಿನಾಗಲಿ ಗೊತ್ತುಂಡು ಆ ಬಾಲ್ಯದ ಕೈ ಆಪ್ರೇಷನ್ ಆಡು ಹುಷಾರಾಯಲು ಮೂಜಿ ತಿಂಗೊಲ್ದ ಬಾಲೆ ಆ ಬಾಲೆನ ತೊಟ್ಟಿಲು ಪಾಡಿಲ್ಲ ಯಾನೆ ಆಯ್ತಾ ಪ್ರತಿ ವರ್ಷ ಬರ್ತ್ಡೇಗ್ಲ ಪೋತೀನಿ ಏನೇ ಆ ಬಾಲೆ ಒಂಜಿ ದಿನ ಎಂಕ ಅವೇ ಕೈ ಕೈ ಅಪನ ದೆರ್ಪೆರೆ ಆತಜಿ ಆ ಕೈ ದೆರ್ತಿದ್ದು ರವಿಮಾಮ ಟಾಟ ಪನ್ನಾಗ ಯಾನು ಖುಷಿ ಟೇಬುಲ್ದೆ ದಯಪಂಡ ಎಂಕ ಆತು ಖುಷಿ ಆಯ್ತು ದಯಪಂಡ ಐಟ್ ಎಂಕಲ್ನ ವರ್ಕ್ ಕಮ್ಮಿ ಇತ್ತುಂಡಲ್ಲ ಜನಕುಲ್ನ ಸಹಕಾರ ಮಸ್ತ್ ಇತ್ತು ಅವೊಂಜಿ ಬಕ್ಕೊಂಜಿ ಎತ್ತಂದ ಐದು ತೊಟ್ಟುಗಾದ ಪಂಡ ಆ ಬಾಲಿನ 7 ಗಂಟೆನದಾನೆ ಡಾಕ್ಟ್ರು ಆಪ್ರೇಷನ್ ಮಲ್ದಿರು 6 ಪೈಸೆಗೆ ಎತ್ತಾನಂದೆ ಹೋಟೆಲ್ ನಿಗಲ ಹಾಸ್ಪಿಟಲ್ದ ಬಿಲ್ ಪಾಡ್ಲಿ ಎನ್ನ ಬುಡ್ಚಿ ಅದಾಗ ಹಾಸ್ಪಿಟಲ್ ಕೇಂಡಿಗೆ ದಾಯಕ ಸರ್ ಇಂಕಿನ ಒರಿ ಕೂಲಿ ಕೆಲಸ ಮಲ್ಪುನೇನೆ ಲಕ್ಷೋಡ್ ಮಿತ್ತು ಕೊರ್ತೆ ಬೊಕ್ಕ ಯಾನ್ ಕಾಸಿಗೆ ತೊಂಡೆಡ ಎನ್ನ ಉಂದೆಕ್ ಉದ್ಯೋಗ ದಾದ ಬೆಲೆ ಉಂಡು ಪಂಡದು ನಿಜವಾದ ಅನ್ಪೇನ ಅರೆಗೆ ಆ್ಯಪಲ್ಲ ಪನ್ಪೇನ ಅರೆಗೆ ತಾರೆ ತಗ್ಗವೇನಿದೆ ಪಂಡ ಮಾನವೀಯತೆ ಅನ್ಪಿನ ಪ್ರತಿವರಿ ಎಡಲುಂಡು ಕೊಂಚ ಅವಕಾಶ ಬರುಡು ಅದಾಗ ಮಾತ್ರ ಅವೇನಾಗಲಿಗೆ ತೋಜಾರೆ ಅಪ್ಪಿನ ಅವು ಬಾಲಿ ಕೈದೇರ್ತು ಹೆಂಗೆ ಟಾಟ ಮಲ್ಪ ಅವೇ ಒಂಜಿ ಮಲ್ಲ ಖುಷಿ ಅವಡು ಬಕ್ಕ ಕೊಡುಂಜಿ ಮೂಡು ಬಿದ್ದಿದ ಅಕ್ಷಿತಾ ಪೂಜಾರಿ ಇನ್ನೊಂದು ಪೊಣ್ಣುತ್ತುಲ್ ಅಲ್ಲಿಗೆ ಏನು ಕಾಸು ಕೊರ್ನಾಗ ಮೂಜಿ ವರ್ಷ ಪೊಣ್ಣಾಗ ಇತ್ತೆ ಅಲ್ಲಿ ಹೊರಮನೆ ಕ್ಲಾಸ್ ಅಲ್ಲಿಗೆ ಶುಗರ್ ಆತಿಲ್ಲ ಬಾಲೆಗೆ ಇತ್ತೆಲ್ಲ ಅಲ್ಲಿ ಹೆಂಗೆ ಯಾಪಲ್ಡಲ್ಲಿ ಹೊರಂದಿನಾಗಲು ಕಾಲ್ ಮಲ್ತು ರೈ ಮಾಮ ಎಂಚೊಲ್ಲಾರು ನಿಜವಾದ ಯಾನಕ್ಲೇಕೆ ನೋಡಿ ಎಂಚೊಲ್ಲಾರಂದು ಬಟ್ ಅಗ್ಲೇ ನಡೆ ಎಂಚೊಲ್ಲಾರು ಮಾಮ ಅಂಡದು ಲಾಯ್ಗಡ್ ಪಾತೀವ್ರಿ ಬೊಕ್ಕ 182 ಮಜಿ ಹೋಗ್ಕುಲ್ 182 ಮಜಿ ಹೋಗ್ಕುಲ್ಲ ನಮಗೆ ಕಾಲ್ ಮಲ್ಪೊಡು ನಾನು ಕಾತುಗುಲ್ಲುಜಿ ದೇಪಂಡ ಅಕಲ್ನಗಲ್ನ ಪ್ರಾಬ್ಲಮೇ ಕೆಲ ಉಪ್ಪುಂಡು ಏನಲ್ಲೊಂಜಿ ತೊಂದರೆ ಉಪ್ಪೇರು ಏನೋ ಒಂದು ಟೆನ್ಷನ್ ಉಪ್ಪೇರು ಬಟ್ ಏನು ಪನ್ಪೇನೆ ಐತಿ ಆಗಲಿ ಓಲೆ ಇಪ್ಪಡು ಎಂಚನೆ ಇಪ್ಪಡು ಆಗಲ ಆಯ್ನತ್ ಹುಷಾರಾದ ಆಗಲ ದುಮ್ಮದ ಫ್ಯೂಚರ್ ತೂವಾಡು ಪನ್ಪೇನೆ ಅನ್ನೊಂಜಿ ಆಸೆ.